ಬ್ಲ್ಯಾಕ್ ಮ್ಯಾಜಿಕ್ ಆತಿನ ಇಂಚ ಗೊತ್ತಾಪುನು ಪಣದು ಕೇಂದಿತ್ತೀರಿ ಕ್ವಶ್ಚನ್. ಸೊ ಯಾನ್ ನಿಕ್ಲೆಗ್ ಇನ್ನಿ ಪನ್ಪ್ಯಾನ್ ದಾದ ಗೊತ್ತುನ ಬ್ಲ್ಯಾಕ್ ಮ್ಯಾಜಿಕ್ ಆದಿತ್ತನಾಡ ಯಾನ್ ನಿಕ್ಲೆಗ್ ಐಕೊಂಜಿ ಟಿಪ್ಸ್ ಕೊರ್ಪ್ಯಾನ್. ಪಿಲ್ಲೋ ಉಂಡತ ನೈಟ್ ಜೆಪ್ಪುನಗ ಪಿಲ್ಲೋದೊಲ್ಲ ಒಂಜಿ ಫ್ರೆಶ್ ಒಂಜಿ ಲೆಮನ್ ದಿಲಿ ಪಿಲ್ಲೋ ಕವರ್ದ ಉಲ್ಲಾಯ್ಡ್ ಜೆಪ್ಪುನಗ ಐಡ್ದ ಲೈಫ್ ಡೇಪಲ ಬಿಂದಾಸು ಕೊಡು ದೇಪಣ್ಣ ಕಷ್ಟ ಬರ್ಪುಣ್ ಮಣ್ಣದ ಮಂಡ್ಯದ ಮಿತ್ತು ಕೈ ಪತ್ತದ ಕುಲ್ಲುನತ್ತು ಕಷ್ಟ ಬರ್ಪುಣು ಕೋಪುಣು ಕಷ್ಟ ಅಡೆನೆಪ್ಪುಜಿ ಸುಖಲ ಬರ್ಪುಣು ಅಂಚದ ಏರ್ಲ ಕಷ್ಟ ಪಣ್ಣದ ಟೆನ್ಷನ್ ಅಂತಂದು ಕುಲ್ಲುಚಿ ಬಿಂದಾಸ್ ಲೈಫ್ ಮನ್ಕುಲೆ ಬಿಂದಾಸು ಕುಲೆ ಯೂಹೂ ನಿಕ್ಲೆಗೆ ಯಾನುಲ್ಲೆ ನಿಕ್ಲು ಹ್ಯಾಪಿ ಲೈಫ್ ಉಪ್ಪೆರೆ ನಿಕ್ಲೆ ಪೂರ ಸಜೆಷನ್ ಯಾನ್ ಬಂದು ಕೊರ್ಪೆ ಯಾನ್ ಇತ್ತಿವಕ್ಕ ನಿಕ್ಲು ಟೆನ್ಷನ್ ಅನ್ಪೋಜಿ ನಿಕ್ಲೆ ಪ್ರತಿ ಒಂಜಿ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಬಂತಿವಕ್ಕ ನಿಕ್ಲು ಏನಲಕ್ಕನ ಬಿಂದಾಸ್ ಲೈಫ್. ನಮಸ್ತೆ ಮಾತೆ ಇಂಚೆಲ್ಲರ್ ಸೌಖ್ಯತ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್. ಇನಿ ಎಂಕುಲು ಫ್ಯಾಮಿಲಿ ಸಮೇತ ಬೀಚ್ಗೆ ಒಂಜಿ ಪಿದಾಡ್ದ ಬೈಯದ ಕೊರ್ತು ಒಂಜಿ ಎನ್ನಲ ಮೆರ್ನಲ ಒಂಜಿ ಕನ್ನಡದ ಒಂಜಿ ಸಾಂಗ್ದ ಶಾರ್ಟ್ಸ್ ಮನ್ಪುಗ ಬಣ್ಣದ ಒಂಥರ ಬೀಚ್ದ ಸೈಡ್ ಅಂತ ಶೋಕ್ ಬರ್ಪುಂಡು ಲೊಕೇಶನ್ ಪೂರ ಅಂಚ ಬಕ ಮಸ್ತ್ ಸಮಯ ಉಂಡು ಪಂಡ ಲಾಸ್ಟ್ ಮಂತ್ ಪೋದಿತ್ತ ಬಕ ಈ ಮಂತ್ ಎಲ್ಲೆ ಆಂಡ ದೇವಸ್ಥಾನ ಮಿನಿ ಪೋಕ ಬಣ್ಣದ ಅಂಚೆ ಇನಿ ಶನಿವಾರದ ದಿನನೇ ಎಂಕುಲು ಬೀಚ್ಗೆ ಪಿದಾಡ್ದ. ಶನಿವಾರ ಅಂತೆ ಕ್ರೌಡ್ ಅಂತೆ ಕಮ್ಮಿ ಪುಣತ ಅಂಚ ಬಕ್ಕ ಒಂಜಿ ಕಮೆಂಟ್ಸ್ ಮುರಣಿದ ಕಮೆಂಟ್ಸ್ ಗೆಡ್ಡೆ ರೆಸ್ಪಾನ್ಸ್ ಇತ್ತು. ಬಕ್ಕ ಬ್ಲ್ಯಾಕ್ ಮ್ಯಾಜಿಕ್ ದ ಬಗ್ಗೆ ಕೇಂದಿರು ಬ್ಲ್ಯಾಕ್ ಮ್ಯಾಜಿಕ್ ಆತಿನ ಇಂಚ ಗೊತ್ತಾಪುನು ಪಣದು ಕೇಂದಿತ್ತೀರಿ ಕ್ವಶ್ಚನ್. ಸೊ ಯಾನ್ ನಿಕ್ಲೆಗ್ ಇನ್ನಿ ಪನ್ಪ್ಯಾನ್ ದಾದ ಗೊತ್ತುನ ಬ್ಲ್ಯಾಕ್ ಮ್ಯಾಜಿಕ್ ಆದಿತ್ತನಾಡ ಯಾನ್ ನಿಕ್ಲೆಗ್ ಐಕೊಂಜಿ ಟಿಪ್ಸ್ ಕೊರ್ಪ್ಯಾನ್. ಪಿಲ್ಲೋ ಉಂಡತ ನೈಟ್ ಜೆಪ್ಪುನಗ ಪಿಲ್ಲೋದೊಲ್ಲ ಒಂಜಿ ಫ್ರೆಶ್ ಒಂಜಿ ಲೆಮನ್ ದಿಲಿ ಪಿಲ್ಲೋ ಕವರ್ದ ಉಲ್ಲಾಯ್ಡ್ ಜೆಪ್ಪುನಗ ಐಡ್ದಕ ಮನದನಿ ಲಕ್ಕದು ತೂನಗ ಅವು ಅರ್ಧ ಭಾಗ ಕಪ್ಪಾದಿತ್ತನಾಂಡ ನಿಕ್ಲೆಗ್ ಬ್ಲ್ಯಾಕ್ ಮ್ಯಾಜಿಕ್ ಆತನಂದ ಅರ್ಥ. ಬಕ್ಕ ಫುಲ್ಲು ಕಪ್ಪಾದಿತ್ತನಾಂಡ ಫುಲ್ಲು ನಿಕ್ಲೆಗ್ ವೆರಿ ಪವರ್ಫುಲ್ ಆದ ಬ್ಲ್ಯಾಕ್ ಮ್ಯಾಜಿಕ್ ಆತನಂದ ಅರ್ಥ. ಬಕ್ಕ ದಾಲ ಆವಂದೆ ಫ್ರೆಶ್ ಎತ್ತನಾಡ ದಾಲ ಆತಜಿಂದ ಅರ್ಥ. ಬ್ಲ್ಯಾಕ್ ಮ್ಯಾಜಿಕ್ ಆದಿತ್ತನಾಡ ಅರ್ಧ ವಸಿ ಕಪ್ಪಾಪುಣ ಅತ್ತನಾಡ ಫುಲ್ಲು ಕಪ್ಪಾಪು ಫುಲ್ಲು ಕಪ್ಪು ಆದಿತ್ತನಾಡ ಫುಲ್ಲು ನಿಕ್ಲೆಗ್ ವೆರಿ ಪವರ್ಫುಲ್ ಆದ ಬ್ಲ್ಯಾಕ್ ಮ್ಯಾಜಿಕ್ ಆತನಂದ ಅರ್ಥ. ಬಕ್ಕ ಆಯ್ತು ಸಿಂಪ್ಟಮ್ ದಾದ ಗೊತ್ತುನ ನಿಕ್ಲೆಗ್ ಇತ್ತಿಲಕ್ಕ ಉಲ್ದಿಲ್ಲ ಆಡೇನಿ ಉಲ್ಪೆರೆ ಬರ್ಪಿನಿ ಅತ್ತನಾಡ ಒಂದು ಒಂಥರ ಲೇಸಿನೆಸ್ ಇಲ್ಲಡೆ ಕುಲ್ಲುಗಂದ ಆಪಿನಿ ಅತ್ತನಾಡ ಒಂಜಿ ಕೈಕರ್ ಬೇನೆ ಬಕ್ಕ ಹೆಚ್ಚಿನಕ್ಲಿಗೆ ಶೋಲ್ಡರ್ ದಲ್ಪ ಮಸ್ತ್ ಬೇನೆ ಎರ ಒಂಜಿ ಕುಲ್ಲಿಲಕ್ಕನೆ ಫೀಲ್ ಆಪಿನಿ ಅಂಚ ಬಕ್ಕ ಉನ್ನಗ ಬಕ್ಕ ಅಡಿಪುನಗ ಪತ್ತುನಗ ಪೂರ 4 ಮೀಟ್ಲ ಕುಜಲ್ ತೋಜೊಂದು ಪುನಕ್ಲಿಗೆ ಮಸ್ತ್ ಕುಜಲ್ ಪುಂಡೆ ಪುಂಡೆ ಕುಜಲ್ ತೋಜುನಾಂಡ ಅಕ್ಲೆ ಅಂಚಿನಕ್ಲಿಗೆ ಬ್ಲ್ಯಾಕ್ ಮ್ಯಾಜಿಕ್ ಆತನಂದ ಅರ್ಥ. 4 ಮೇಟ್ಲ ಕುಜಲ್ ತೋಜೊಂದು ಪುನಕ್ಲಿಗ್ ಬಕ್ಕ ಓಲ ಬೊಡ್ಚಿಂದೆ ಆಪಿನಿ ಫ್ರೆಂಡ್ ಸರ್ಕಲ್ ಇತ್ತನಲ್ಲ ಅಕ್ಲಿಗೆ ಫ್ರೆಂಡ್ಸ್ ನಕಲ ಪಾತೆನ ಬೊಡ್ಚಿಂದೆ ಆಪಿನಿ ಜಿಗುಪ್ಸೆದಲಕನೆ ಆಪಿನಿ ಅಂಚ ಪೂರ ಇತ್ತನಾಡ ಅಕ್ಲಿಗೆ ಬ್ಲ್ಯಾಕ್ ಮ್ಯಾಜಿಕ್ ಆತನಂದ ಅರ್ಥ. ಐತ ಸೊಲ್ಯೂಷನ್ ಅವು ಬ್ಲ್ಯಾಕ್ ಮ್ಯಾಜಿಕ್ ಆದಿತ್ತನಾಂಡ ಐಕ್ ದಾದ ಮನ್ಪೋಡು ದಾದ ಟಿಪ್ಸ್ ದಾದ ಸೊಲ್ಯೂಷನ್ ಪನೋಡಾಂಡ ನೆಕ್ಸ್ಟ್ ದ ಫ್ರೈಡೇ ಅನ್ನ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಒಂಜಿ ವಿಡಿಯೋ ಬರ್ಕೊಂಡು ಐಟನ್ನು ಪೂರ ಸೊಲ್ಯೂಷನ್ ಪನ್ಪೆ. ಬಕ್ಕ 2-3 ಜನ ರಿಲೇಷನ್ಶಿಪ್ ದ ಕಣ್ಣನಿ ಬಡಿದಿನಕ್ಲು ಕೋಪಣ್ಣ ದಾದ ಎಂಚ ರಾಜೇಪಿ ದಾದ ಪುರ ಕೇಂದಿರು ಐಕ್ ಪೂರ ಸೊಲ್ಯೂಷನ್ ಏನು ಎಲ್ಲಂಜಿದ ಫ್ರೈಡೇದ ದಿನ ಕೊರ್ಪೆ ನಿಕ್ಲೆಗ್. ಆ ಒಂಜಿ ಫ್ರೈಡೇದ ದಿನ ಮ್ಯಾನಿಫೆಸ್ಟೇಷನ್ ದ ಟೆಕ್ನಿಕ್ ದ ಬಗ್ಗೆನೇ ಉಪ್ಪುಂಡು ನಿಕ್ಲೆಗ್. ಸೊ ಆ ದಿನ ನಿಕ್ಲೆಗ್ ಪೂರ ಟಿಪ್ಸ್ ನಿಕ್ಲೆಗ್ ಕೊರ್ಪೆ. ಸೊ ಇನಿ ಯಾನು ಅರ್ಜೆಂಟ್ ಏರ ಒಂಜಿ ಕೇನೆಕ್ ಬ್ಲ್ಯಾಕ್ ಮ್ಯಾಜಿಕ್ ದ ಬಗ್ಗೆ ಕೇನೆಕ್ ಒಂಜಿ ರಪಕ್ಕ ಅಂದ್ ಪಂಡ್ಯಾನ್ ಅಂಚ. ಸೊ ಇನ್ನಿತ ವ್ಲಾಗ್ ನಿಕ್ಲೆಗ್ ಎಂಕ್ಲ ಒಂಜಿ ಪಿದೈದ ಎಂಕ್ಲ ಒಂಜಿ ಶೂಟಿಂಗ್ ದ ಶಾರ್ಟ್ಸ್ ದ ಶೂಟಿಂಗ್ಸ್ ಬಕ್ಕ ಒಂಜಿ ಬೀಚ್ ಗೊಬ್ಬುನ ಅವು ಪೂರ ನಿಕ್ಲೆಗ್ ತೂಯರೆ ತಿಕ್ಕುಣು. ಓಕೆ ಮೇರ್ ಎನ್ನ ಯಜಮಾನ್ರ ಆಲ್ರೆಡಿ ಪಿದಾಡ್ ಕುಲ್ದೇರು ಪಿರಾಮಿಡ್ ಜೋಕುಲ್ ಪಿದಾಡ್ ಫ್ರೆಂಡ್ಸ್. ಲಾಸ್ಟ್ ಟೈಮ್ ನಾನು ಶಾರ್ಟ್ಸ್ ತೂಪ ದುಪ್ಪ್ಯಾನು ಒಂದು ಪೈರೇಟ್ ಸ್ಟೋನ್ ದ ತುಲೆ ಇನಿ ಕೂಡ ತೂಪವ್ಯಾನು ಏರ್ ಮಾತ್ರ ತೂತು ಜರ್ ತುಲೆ ಒಂದು ಪೈರೇಟ್ ಸ್ಟೋನು ಒಂದೆಟ್ಟು ಎವಿಲೈ ಬೊಕ ಬ್ಲ್ಯಾಕ್ ಮ್ಯಾಜಿಕ್ ಕೆಲದಕ್ಕಲು ಬ್ರೇಸ್ಲೆಟ್ ಪಾಡ್ರೆ ಇಷ್ಟಪಡುವೇರು ಕೈಟು ತುಲೆ ಒಂದು ಅವೇ ಪೈರೇಟ್ ಸ್ಟೋನು ಒಂದು ಸ್ಟೋನು ಇಲ್ಲಡು ನಾರ್ತ್ ಸೈಡ್ ಕುಬೇರ ಜಾಗೇಡು ಪೂರ ದೀವೊಲಿ ಒಂದೇನು ಲಕ್ ವೆಲ್ತ್ ಪ್ರಾಸ್ಪರಿಟಿ ಪೂರ ಒಂದೆಟ್ಟು ಬರ್ಪುಂಡು ತುಲೆ ಇಂಚ ಶೈನಿಂಗ್ ಉಂಡು ತುಲೆ ಒಂದೇನು ಕುಬೇರ ಜಾಗಡು ನಾರ್ತ್ ಸೈಡ್ ದೀವೊಲಿ ಅತ್ತನಾಡ ಒಂಜಿ ದೇವನ ಮಂಟಪ ತಲ್ಪಲ ದೀವೊಲಿ ಒಂದೇನು ಉಂದುಲ ಏರೆಗ್ಲ ಬೋರ್ಡ್ ಇತ್ತನಾಡ ಎಂಕ ಆರ್ಡರ್ ಮನ್ಪುಲೆ
ಎನ್ನೊಂಜಿ ಇನ್ಸ್ಟಾಗ್ರಾಮ್ದ ಐಡಿ ಪಾಡ್ದುಪ್ಪೆತ ಅಲ್ಪ ಬತ್ತದು ನಿಕ್ಲೆಗ್ ಆರ್ಡರ್ ಕೊರಲಿ ಅಂಚೆನೆ ನಿಕ್ಲೇನ ಕೊರಿಯರ್ ಅಡ್ರೆಸ್ ಎಲ್ಲ ಕೊರ್ಲಿ ಆ ಒಂಜಿ ಅಡ್ರೆಸ್ಗೆ ಈ ಒಂಜಿ ಪೈರೇಟ್ ಸ್ಟೋನು ಬರ್ಪುಂಡು ತುಲೆ ಒಂದು ಮಾತೆಕ್ಲ ಹೆಲ್ಪ್ ಆಪುಂಡು ಲಕ್ ವೆಲ್ತ್ ಪ್ರಾಸ್ಪರಿಟಿ ಎವಿಲ್ ಐ ಬ್ಲ್ಯಾಕ್ ಮ್ಯಾಜಿಕ್ ಪೂರ ನೆಟ್ ಹೋಗಲಾಡಿಸಿ ತುಲೆ ಎಂಕುಲು ರೆಡಿ ಮೇರ್ ತುಲೆ ಹೆಲ್ಮೆಟ್ ಮಾಡೋದು ಒಂಜಿ ಅಂಚ ಬಕ್ಕೊಂಜಿ ನಾನು ಒಂಜಿ ಪಾಸಿಟಿವ್ ಫೀಡ್ಬ್ಯಾಕ್ ಇತ್ತು ನಾನು ಒಂಜಿ ಸಬ್ಸ್ಕ್ರೈಬರ್ನ ಕಾಂಡೆನೆ ಬತ್ತದಿತ್ತಿನಾರ್ನ ಒಂಜಿ ಆಡಿಯೋ ಮೆಸೇಜ್ ಎನ್ನ ವಾಟ್ಸಪ್ ಪಂಡ ಎನ್ನ ಶಾರ್ಟ್ಸ್ ಉಂಡತ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಒಂದೆಟ್ಟು ಎನ್ನೊಂಜಿ ವಾಟ್ಸಪ್ ನಂಬರ್ಲ ಪಾಡ್ದೆ ಅಂಚ ರೈಟೇ ಆರ್ಡರ್ ಕೊಡ್ತೀನಿ ಅಂಚ ಇನಿ ಪುಲ್ಲೆ ಕಾಂಡೆ ಒಂಜಿ ಆಡಿಯೋ ಮೆಸೇಜ್ ಇತ್ತುಂಡು ಪಂಡಾರೆಗ್ ಒಂಜಿ ಶುಗರ್ ಹೈ ಇತ್ತುನ್ಗೆ ಸೊ ಒಂದೊಂಜಿ ತುಲೆ ಒಂಜಿ ಪರ್ಪಲ್ ಕಲರ್ದ ಒಂದುಂಡತ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಉಂಡತ ಒಂದು ಪಾಡ್ದಿಗೆ ಅರ್ನ ಶುಗರ್ ನಾರ್ಮಲ್ಗೆ ಬೈದಿನಿ ಡಾಕ್ಟರ್ ಬಂಡೇರ್ಗೆ ನಾರ್ಮಲ್ ಉಂಡು ಪಂಡದು ತುಲೆ ಅಂಚ ಇತ್ತೆ ಒಂಜಿ ಸಪೋಸ್ ಇತ್ತೆ ಎಂಡ ಒಂಜಿ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಇತ್ತುಂಡ ಅಕ್ಲೆಗ್ಲ ಒಂಜಿ ಐಟ್ ರಿಸಲ್ಟ್ ಬತ್ತುಂಡ ನಮಕ್ಲ ಒಂಜಿ ಖುಷಿ ಆಪುನ ಎಸ್ ಎನ್ನ ಒಂಜಿ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಅಕ್ಲೆಗ್ ಒಂಜಿ ಬೆನಿಫಿಟ್ ಅನ್ಪಣದು ಸೊ ಮಸ್ತ್ ಖುಷಿ ಅಂಡ ಅರ್ನೊಂಜಿ ಪಾಸಿಟಿವ್ ಫೀಡ್ಬ್ಯಾಕ್ ಈ ಮುಲ್ಪ ಈತ್ ಜಾಗ ಗೊತ್ತಿರೊಂದೇ ಬರ್ತೇನೆ ಅಂಚ ಇನಿ ಬೈಯದ ಪೊರ್ತಿ ಬಿದ್ದದ ನೇರ್ ಪನ್ಪಿರ ಆಲ್ರೆಡಿ ಲೇಟ್ ಆತನು ಬೇಗ ಪೋಯಿ ಪಣ್ಣ ಬಕ್ಕ ಕತ್ತಲ ಇವಾಗ ಆಪುಜತ ಅದಕ್ಕೋಸ್ಕರ ಎನ್ನ ಮಗಿ ಉಂಡತ ಫಸ್ಟ್ PUC ಟಾಪ್ ಎಂಚಿನ ಟಾಪರ್ಸ್ ಲಿಸ್ಟೆಡ್ ಉಲ್ಲೆ ಅವೆನೆಂಕ್ಲು ವಿಡಿಯೋ ಎಲ್ಲ ಮಂತ ಮಸ್ತ್ ಖುಷಿ ಆಪುನಿ ನಾನಿ ಪಂದಿತ್ತದ ವಿಡಿಯೋ ಮಂತದು ಎನ್ನ ಮಗೆ ಟಾಪರ್ ಅದು ಬೈದೆ ಎಡ್ಡೆ ಮಾರ್ಕ್ಸ್ ಬೈದೆ ನಾನಿ ಎಡ್ಡೆ ಮಾರ್ಕ್ಸ್ ಬೈದಿನಕ್ಕೆ ನಾನು ಇಂಬೆ ಕೊಂಚ ಪಾರ್ಟಿ ಕೊರ್ದಿತ್ತದು ಯಾನ್ ಮಸ್ತ್ ಪ್ರೌಡ್ ಫೀಲ್ ಮಾಡ್ಬೇಕು ಎನ್ನ ಮಗನ ಅಂಚ ಯಾನ್ ಏಪನೆ ಪಾಡ್ದೇರಿ ಯಾನ್ ಇತ್ತೆ ಲಿಸ್ಟೆಡ್ ಬನ್ನಾಗ ತೂಯಿ ನಿಮ್ಮೆನ ಫೋಟೋ ಉಂಡು ಅಂಚ ಆವೋಲಿ ಮಸ್ತ್ ಪ್ರೌಡ್ ಫೀಲ್ ಮಾಡ್ಬೇಕು ಎನ್ನ ಮಗನ ನನ್ನ ಸೆಕೆಂಡ್ PUC ಆತ ಫಸ್ಟ್ PUC ಅಂಡ್ ಫಸ್ಟ್ PUC ಟಾಪರ್ ಉಲ್ಲೆ ಇಂಬೆ ಅಂಚ
ಒಂದು ಮೇರ್ ಪನೊಂದು ಇತ್ತೇರು ದಾದ ಗೊತ್ತುಂಡ ಒಂದು ಶನಿವಾರ ದಾನಿ ಆತು ರಶ್ ಉಪ್ಪ ಅಂದೊಂದು ತೂಲೆಗೆ ಸೇಮ್ ಐತಾರದಲ್ಲ ಕನೆ ಉಂಟು ಊರ್ದಾಕುಲು ಇಜ್ಜೇರಿಗೆ ಪೂರ ಅಂಚಿದ ಪೂರ ಇಲ್ಲೇರು ದಯ್ಯ ಈ ಜೋಕು ದಾದೆ ಬಯ್ಯದ ಕಾದು ಬ್ಯಾಕ್ ಕ್ಯಾಮೆರಾ ಪಾಡ್ದು ತುಪ್ಪ ಎನ್ನಿಕ್ಲೆ ತುಲಿ ಎನ್ನ ಕೈ ಜನಸಾಗರ ತುಲಿ పెంచినే అవును సేమ్ అవుతారద లెక్కనే ఉండు మే సేమ్ అవుతారద లెక్కనే ఉండు ఒక దాద ಗೊತ್ತುನ ಐತೆ ಎನ್ನಲ್ಲ ಮೇರ್ನಲ್ಲ ಒಂಜಿ ಶಾರ್ಟ್ಸ್ ಮನ್ಪೆರಂದು ಅಲ್ಪ ಒಂಜಿ ಕಲ್ಲುಂಡು ಅಡೆಗೆ ಪೋಂದುಲ್ಲ ಮೇರ್ ಬುರ್ಚಿ ಬುರ್ಚಿ ಬಾರಿ ಬಂಗೋಡಂಜಿ ಒಂದು ಮಂತ ಶಾರ್ಟ್ಸ್ ಆಂಡ ಎಂಕಲ ಮೇರ್ ಪನ್ನೊಂದುಲ್ಲೇರು ಮೇರ ಒಂಜಿ ರಡ್ಡು ಮೂಜಿ ಟೇಕಾನಗನ ಮೇರ್ ಯಾವ ಯಾವ ಪನ್ಪೇರು ಪಂಡ ಅಂಚಿಡಿ ಇಂಚಿ ತೂವೊಂದುಲ್ಲೇರು ಪೂರೆಲ್ಲ ವೀಡಿಯೋ ಮಂತೊಂದಿಲ್ಲೇರು ಪೂರ ಅಕ್ಲನಕ್ಲನೇ ಲೈಫ್ ಬಿಸಿ ಇಲ್ಲೇರು ಏರೇನು ಏರ್ಲ ತೂಪುನಾತ್ ಪುರ್ಸತ್ ಏರೆಗ್ಲ ಇಜ್ಜಿ ಅಂಚ ಪೂರೆಗ್ಲ ಪೋಡಿದ ಬಯಕನಾಂಡ ಬದುಕೇರ್ನೆ ಸಾಧ್ಯ ಕೈ ಪಿಂಟ ತೊಂದುಲ್ಲೇರು ಎಡ್ಡೆ ಮಕ್ಕಳ ತಿನ್ ಬ್ಯಾಕಪ್ ಸಿಂದೆ ಇದೆ ನಮ್ಮೆ ಕುಡಂಜಿ ವಿಡಿಯೋ ಎಲ್ಲ ರೆಕಾರ್ಡ್ ಅದುಂಡು ಅಂಚೆ ರಡು ಮೂಜಿ ಸಲ ರೀಟೇಕ್ ಆಂಡು ಬೊಕ್ಕ ಅಡೆಗೆ ಯಾವ ಒಂದು ಪಂಡಿರು ಪಂಡ ಅರೆಗ್ ಅವು ಈ ಗಾಳಿಗುಂಡತ ಅವು ಕರೆಕ್ಟ್ ಕೇನೊಂದು ಲೆಜ್ಜಿ ಪದ್ಯಲ್ಲ ಅಂತಿಂತೊಂಜಿ ಆಂಡು ಒಂಜಿ ಮಂತ ಒಂಜಿ ಐಕ್ ಮೇರ್ ಪನ್ಪಿನಿಂದ ಅಲ್ಲ ನಮ್ಮ ಆಲ್ಬಮ್ ಸಾಂಗ್ ಉನ್ಮನ್ಪುನತ್ತ ಇಂಚೆನತ್ತ ಮಲ್ಲೆ ಜುಪ್ಪಾಡು ಪಣ್ಣದು ಅಂಚ ಒಂಜಿ ಆಂಡ್ ಎಂಚಲ ಮೆರೇನ್ ಪತ್ತೊಂದು ಹತ್ತಪ್ಪ ರೀಟೇಕ್ ಮನ್ಪುನ ಭಾರಿ ಕಷ್ಟ ಮೆರೇನ್ ಪತ್ತೊಂದು ಈ ಜೋಕ್ಲೆನಾಣಲ್ಲ ಪತ್ತೊಂದು ವಿಡಿಯೋ ಶೂಟಿಂಗ್ ಮನ್ಪೊಲಿ ಮೆರೇನ್ ರಡು ಮೂಜಿ ಶೂಟಿಂಗ್ ಆನಗನೆ ಮೇರೆಗೆ ಒಂದು ಬೆಕ್ಕಸದು ಪೋಪುನ ಅಂಚ ಇಲ್ಲ ಎಕಡೆ ಅನ್ನ ಕುಜಲ್ ಬುಡ್ದಿತ್ತೆ ಇತ್ತೆ ಒಂಜಿ ಕುಜಲ್ ಒಂಜಿ ಮಿತ್ತುರಂಜಿ ಋಷಿ ಮುನಿಲಕ ಶೂರಿ ಬಾಡ್ದೆ ಇಲ್ಲ ಕತ್ತಲೆ ಒಂದು ಬೈದಿನಿ ಇತ್ತೆ ಒಂತೆ ಜನ ಕಡು ಇಂಚಿನ ರಶ್ ಮಾರಿ ನೆಟ್ಟಿ ಒಂಜಿ ಅಬತರ ಪೋಂದಿತ್ತೀರು ಪೂರ ನೆಟ್ಟದ ಈ ಕುಟ್ಲದ ಉರ್ದಕ್ಲತ್ತು ಪೂರ ಅಂಚಿದ ಪೂರ ಪತ್ತದಿತ್ತೀರು ಪೂರ ಆಂಡು ಅಕ್ಕುಲ ಕೆಲವು ರೀಲ್ಸ್ ಶಾರ್ಟ್ಸ್ ಪೂರ ಮಂತೊಂದು ಇತ್ತೀರು ಶೂಟಿಂಗ್ ಮಂತೊಂದು ಇತ್ತೀರು ಇತ್ತದಲ್ಲಿ ಭಾರಿ ಶೋಕು ಸೀನರಿ ತೋಜೊಂದು ಅದೇ ಈ ಜೋಕ್ಲಿ ನೀ ಫಸ್ಟ್ ಟೈಮ್ ಅಂದ ನೀರಿಗೆ ಜತ್ತೊಂದಿಜ್ಜ ಗೊಬ್ಬೊಂದಿಜ್ಜೇರು ನೀರುಡಂತೆ ಗೊಬ್ಬಗನ ಅಂದದ ಇತ್ತೆ ಬಕ್ಕ ನನ್ನ ನೀರಿಗೆ ಜತ್ತನು ನೋಡದ ಕತ್ತಲೆ ಒಂದು ಬತ್ತನು ನಾನು ಅಲ್ಪ ಬಿಗಿಲು ತೊಂದು ಬರ್ತೀರು ಪೀ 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 ಅಂದು ಅಣ್ಣ ಮಸ್ತ್ ಇಂಪ್ರೂವ್ಮೆಂಟ್ಸ್ ಆಂಡು ನೆಟ್ಟಿ ಪುರ ಗೊಬ್ಬುನ ಪುರ ಬೈದನು ನಮ್ಮ ಒಂದು ಕರಾವಳಿ ಫೆಸ್ಟಿವಲ್ ಉಪ್ಪುಣತ ಜಾಯಿಂಟ್ ವೀಲ್ದೆಲ್ಲ ಕನೆ ಕೂಡ ಇಂಚಿನ ಟರ್ನ್ ಆಪಿನ ಇಂದೆ ತೂಲೆ ಮಲ್ಲೊಂಜಿ ಶಿಪ್ ಒಂಜಿ ಇಂಚಿ ಬರೋನು ತುಲ ಐತಲ್ಲ ಡಿಜೆ ಆಂದು मेरेड शॉर्ट्स मनपोन्लंजे आनेगे चड्डी पाड्नलुंजे अदे मेरेनो ಒಂಜಿ ರಂದ್ ರಂದ್ ದೇವರ ಏತ್ ಎಲ್ಲಿ ಜೋಕ್ಲೆ ಮಂಗಟ ಇರತ ಅಂಚೆನೆ ಮೇರೆಗ್ಲ ಮಂಗಟಾಡು ಪ್ಲೀಸ್ ಮನ್ಪುಗೆ ಶಾರ್ಟ್ಸ್ ಮನ್ಪುಗೆ ಮೇರೊಂಜಿ ಮಲ್ಲೊಂಜಿ ಉಂದೆ ತೊಲಕನೆ ಮನ್ಪುನು ಮಾರೆ ಮಲ್ಲ ಸೆಲೆಬ್ರಿಟಿ ಲಕ ಮನ್ಪುನು ಏತ್ ರಂದೋಡು ಗೊತ್ತುನ ಮೇರೇನು ಒಂಜಿ ಈಜಿನ ಏಪಲೆನ್ನ ಡ್ಯಾನ್ಸ್ ಅತ್ತ ನನ್ನ ಮಗನೊಟ್ಟಿಗೆ ಬರೋಪುಣದ ಅಂಚ ಬಕ್ಕೊಂಜಿ ಖುಷಿತ ವಿಷಯದಾದಂದು ಬನ್ನಗೆನ್ನ ಮಗೆ ಒಂಜಿ ಸೋನ್ ಒಂಜಿ ಟಾಪರ್ಸ್ ಲಿಸ್ಟೆಡ್ ಬೈದೆ ತೂಯರತ್ತ ನಿಕ್ಲು ಫೋಟೋ ಮಸ್ತ್ ಖುಷಿ ಆಂಡೆಂಕ್ ಅಂಚೆನ ಒಂಜಿ ಎಡ್ಡೆ ರಿಸಲ್ಟ್ ಬರೋಡು ಸೆಕೆಂಡ್ ಪಿ.ಯು.ಸಿ ಇಡ್ಲ ಅಪಗ ಬಕ್ಕಲಾತು ಪ್ರೌಡ್ ಫೀಲ್ ಆಪ್ನತಿ ಅಂಚ ಅಂದು ಅಂದೇಪಣ ಸೆಕೆಂಡ್ ಪಿ.ಯು.ಸಿ ಇಡ್ಲ ಎಡ್ಡೆ ಮಾರ್ಕ್ಸ್ ಬತ್ತನಡ ಒಂಜಿ ಪೇರೆಂಟ್ಸ್ ನಕ್ಲೆಗ್ಲ ಒಂಜಿ ಮಸ್ತ್ ಪ್ರೌಡ್ ಫೀಲ್ ಆತ ಅಂಚ ಈ ಸಲ ಜೋಕುಲ್ತಿಲ್ಲ ಕುತ್ತ ಕುಲೋಂದಿರು ಗೊಬ್ಬೆರ್ಲ ಪೋಂದಿಜ್ಜೇರು ಕತ್ತಲ ಒಂದು ಬತ್ತನು ಎಂಕಲ್ ಬಕ್ಕ ಇಲ್ಲಡ್ದು ಬನ್ನಗನಂತೆ ಲೇಟ್ ಆತನು ಅದೇ
ಮುರಣಿಲ್ಲ ಮೇರ್ ಯಾನ್ ಒಂದೆತ್ತ ಉಂಟುಲಿ ಮುರಣಿಲ್ಲ ಎನ್ನ ವೆಡ್ಡಿಂಗ್ ಆನಿವರ್ಸರಿ ದಪ್ಪಗ ಆನಿ ಅಂದಲ್ಲ ಕೈ ಪತ್ತು ದಿಜ್ಜಾಂಡು ಆನಿ ಮೇರೆ ಕೈನು ಪತ್ತು ನೊಯ್ತು ನಿಂತೀರಿ ಇತ್ತದಲ್ಲ ಕೈ ಪತ್ತು ನಂಗಲ್ಲ ಕೈನು ದೂರ ದೂರ ನೂಕು ಯಾನ್ ಮನ್ಕಡೆ ಬದ್ದೆ ಬರ್ಪುಜಿ ಮ್ಯೂಸಿಕ್ ಬಾಡ್ನ ಅನ್ನದ ಇವು ಲೈಫ್ ಡೇಪಲ್ಲ ಬಿಂದಾಸು ಕೊಡು ದೇಪಣ್ಣ ಕಷ್ಟ ಬರ್ಪುಂಡು ಮಣ್ಣದ ಮಂಡ್ಯದ ಮಿತ್ತು ಕೈ ಪತ್ತದು ಕುಲ್ಲುನತ್ತು ಕಷ್ಟ ಬರ್ಪುಂಡು ಕೋಪುಂಡು ಕಷ್ಟ ಅಡೆ ನೆಪ್ಪುಜಿ ಸುಖಲ ಬರ್ಪುಣು ಅಂಚದು ಏರ್ಲ ಕಷ್ಟ ಪಣ್ಣದ ಟೆನ್ಷನ್ ಅಂತಂದು ಕುಲ್ಲುಚಿ ಬಿಂದಾಸ್ ಲೈಫ್ ಮನ್ಕುಲೆ ಬಿಂದಾಸ್ ಉಕ್ಕುಲೆ ಯೂಹೂ ನಿಕ್ಲೆಗೆ ಯಾನುಲ್ಲೆ ನಿಕ್ಲು ಹ್ಯಾಪಿ ಲೈಫ್ ಉಪ್ಪೆರೆ ನಿಕ್ಲೆ ಪೂರ ಸಜೆಷನ್ ಯಾನ್ ಪಂದು ಕೊಪ್ಪೆ ಯಾನ್ ಇತ್ತಿವಕ್ಕ ನಿಕ್ಲು ಟೆನ್ಷನ್ ಅನ್ಪೋಜಿ ನಿಕ್ಲೆ ಪ್ರತಿ ಒಂಜಿ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಬಂತಿವಕ್ಕ ನಿಕ್ಲು ಏನಲಕ್ಕನ ಬಿಂದಾಸ್ ಲೈಫ್ ಮನ್ಕೊರ್ದುಲ್ಲೆ ಅಂದತ್ತುಲೆ ಅತಿ ಒಂಜಿ ಬೀಚ್ ಬರ್ತಿವಕ್ಕ ಒಂಜಿ ಗೊಬ್ಬೆರ ಅಂದ್ ಬರ್ಪಿನಿ ನೀರು ಕುಲ್ಲೊಂದು ಮೊಬೈಲ್ ಕುಟ್ರು ನನ್ನ ಈರಿಗೆ ಇಲ್ಲಡೆ ಕುಲ್ಲೆರ ಪೂಜ ಮೊಬೈಲ್ ಅಂದ್ರೆ ಇತ್ತು ಒಂಜಿ ಬೀಚ್ ಬರ್ತಿವಕ್ಕ ಒಂತೆ ಗೊಬ್ಬುಡು ಒಂತೆ ನೀರು ಅಟ್ಲೀಸ್ಟ್ ಒಂತೆ ಜೋಕುಲೊಟ್ಟಿಗೆ ಎಂಜಾಯ್ ಮಾಡ್ಕೊಡು ಜೋಕುಲು ಎಂಜಾಯ್ ಈತ ಮಲ್ಲ ನಕ್ಲೆ ಕೂಡ ಕಲ್ಪಾರ ಕೈ ಬರ್ತದೆ ಎಂಜಾಯ್ ಅಂತ ಐಕೆ ಹೋಪಿನ ಟಾಯ್ಲೆಟ್ ಮಾಯ ಐಕೆ ಹೋಪುನ ನೀನು ಆಯ್ತಾ ಸ್ಕೈ ಡೈನಿಂಗ್ ಆಯ್ತಾ ಬುಧ ಇದೆಲ್ಲ ಬರ್ತೇನತ ಬ್ಯಾಂಗ್ಳೂರ್ ಟೈಮ್ ಸ್ಕೈ ಡೈನಿಂಗ್ ಅಲ್ಲ ಸ್ಕೈ ಡೈನಿಂಗ್ ಎಂಚ ತೋಜೋದ ಮಿಕ್ಕದ್ದು ಅಕ್ಕುಲೆಯಾ ಒಂದು ಅವೆಯಾ ಬ್ಯಾಂಗ್ಳೂರ್ ತಾನೆ ಸ್ಕೈ ಡೈನಿಂಗ್ ഞാൻ ഫ്ലൈങ് ഡൈനിങ് വന്നിട്ട് സ്കൈ ഡൈനിങ് ನಮ್ಮ ಕ್ಯಾಮರಾದ ಇತ್ತೆ ಬಚಾವಾಯರ ಎಂಜಾಯ್ ಫೋನ್ ಅವರಲ್ಲಿ ಪೂರ ಗಾಡ್ ಸ ಒಂಜೆ ವೀಡಿಯೋ ಅಂತಂದ್ರೆ ಅದೇ ನಮ್ಮ ಸ್ಟಾಕಿಂಗ್ ಅನ್ಪುಲ್ನಾಗ ನಣ್ಣು ಮಾಡಿರ್ದು ಇತ್ತೆ ಬುದರ್ತದೆ ಅದು ಇಂಡಿಯಾಸ್ ಫಸ್ಟ್ ಅಡ್ವೆಂಚರ್ ಸ್ಕೈ ರೈಡ್ ಏರ್ ಲಗ್ಜರಿ ಅಡೆ ಓಯ್ ಸೋನು ಅಡೆ ಏರ್ ಲಗ್ಜರಿಯಾ ಕಾಲ್ ಇನ್ಸ್ಟಾಲೇಷನ್ ಆನ್ ನೀಕೊಪ್ಪು ಆತು ಜೈಟ್ ಏರ್ ಲಗ್ಜರಿ ಜನ ರಸ ಆತು ಯಾನಂತೆ ನೀರು ಗೊಬ್ಬೆ ಬಕ್ಕ ಬಿಜ್ಜು ಆಯನ ಪ್ಯಾಂಟ್ ಚಂಡಿ ಹಾಕೊಂಡು ಜೈದಿಜಿ ಯಾನು ಪಂಡ ಶಾರ್ಟ್ ಪ್ಯಾಂಟ್ ಪಡ್ದೆತ ಲೆಗ್ಗಿಂಗ್ಸ್ ಅಂಚೆ ಎಂಕೊಂತೆ ಖುಷಿ ಗೊಬ್ಬೆರೆ ಆಂಡ ನೆಟ್ಟೆರ್ದು ಪಿದಾಡಿಯ ಆಂಡ ಇಂಚಿನ ಗೊತ್ತುನ ಬೀಚಿದ ಸೈಡ್ ಬತ್ತುನಲ್ಲ ಇಂಚಿನ ಶೆಕೆ ತಮ್ಮೆ ಇಡೀ ತೂಲೆಗೆ ನಮ್ಮ ಮೀಟು ಬೇಗರ್ನು ಯಾನೆ ಕೊಡು ತೂಲೆ ಬನ್ನಗೆ ಕೊಡು ಯಾನ ಒಂಚೂರು ಡ್ಯಾನ್ಸ್ ಎಲ್ಲ ಮಾಡ್ತೇನೆ ಅಂಚೆ ಅಂತೆ ಬೇಗಾರಂಡು ಅಂಚೆ ಆಂಡ ತೂಲೆಗೆ ತೋತೆಯ ಬೇಗರ್ದೀನಿ ನೂರ್ತುಲ ಮೆಮೋನ್ ಬೇಗರ್ದೀನಿ ಒಂದು ಬೀಚ್ ಸೈಡ್ ಬತ್ತು ಇಂಚಿನ ಸೆಕೆ ಪುನ್ ಮಾರ್ರೆ ಮಿತ್ತಿಟ್ಟು ಶೂಟಿ ಮಾಡ್ತೀನಿ ನಾನು ಓಕೆ ಅಡಿಗೆ ಭಯ ನಮ್ಮ ತಿಂಪು ನಾವು ಫುಡ್ ಅಡಿಗೆ ಭಯ ತುಲೆ ಅಂಕಲ್ ಅಲ್ಪ ಬೀಚ್ ಹಿಡ್ದು ಸೀದಾ ಫಾರಮ್ ಮಾಲ್ಗೆ ಬತ್ತ ಪಾರ್ಕಿಂಗ್ ಮಂತೊಂದಲ್ಲ ಗಾಡಿ ಮುರಾಣಿದಾನೆ ಪಾಪೇಜ್ ಒಂಜಿ ಆಂಡ ಮೂಲೆ ತಿನ್ಪ ಇಜಿನಾಡ ಇಲ್ಲ ಪಾರ್ಸೆಲ್ ಪನಪ ಅಂದು ಅಂಚ ಅಲ್ಪ ಅದಾದ್ರು ಗೊತ್ತನ ಬೀಚದಲ್ಪ ಸೀ ಫುಡ್ ದೇಪಲ್ಲ ಒಪ್ಪುಂಡು ಅಂಚ ಯಾನು ಇಮ್ಮ್ಯಾಗ ಎನ್ನ ಎಲ್ಲಿಯ ಮಗಕ್ಕೆ ಸೀ ಫುಡ್ ಪಂಡ ಮಸ್ತ್ ಇಷ್ಟ ಅಂಚ ಯಾನ್ ಎಲ್ಲ ತಿನ್ಪು ನಿಂತೀನಿ ಆಂಡ ಅಲ್ಪ ಬಂದಿತ್ತು ನಾವು ಬೀಚದಲ್ಪ ಅಂಚೆ ಬಕ್ಕ ಇಡಿಯಾಗೆ ಬತ್ತ ಹೆಂಗ್ಳು ಫಾರಮ್ ಮಾಲ್ಗೆ ಬತ್ತ ಎನ್ನ ಶೂಡಿ ತುಲೆಗೆ ಹೆಲ್ಮೆಟ್ ಮಾಡ್ದ ಅಡೇನು ಒಂಜಿ ಅರ್ಧವಾಸಿ ಪುಂಡಿನ ಸೇಮದ ಅಡ್ಡೆಗೆ ಒತ್ತು ಇರತ್ತ ಅಪ್ಪ ಒಂಜಿ ನೆಕ್ಕೆ ಬಿಡೋದು ಅಂಚ ಹಾಕೊಂಡು ನೋವಲ್ಲದಿಲ್ಲ ಅಂಚ ಹಾಕೊಂಡು ಕುಡೊಂದ್ಸಲ ಸಾರಿ ದುತ್ತುನಾಗ ನಡುಟೆ ಬದುಕಲವಾಡ್ದು ಕುಡೋರ ಶೂಡಿ ಪಾಡ್ನೊಂಜಿ ಕಾರ್ಯಕ್ರಮ ಉಂಟು ಅವು ಏಪ ಕೂಡುದು ಬರ್ಕೊಂಡು ಓಡು ಆಯ್ತು ಮಲ್ಲಿಗೆಲ್ಲ ಓಡು ಅದಮ್ಮೆ ಸೋನು
ತೀರ ಐಲೈನರ್ ಇರ್ಕುದಿರ್ಮೆ ಐಲೈನರ್ ಲಕೊಂಡು ಇದು ಯಾವ್ಯಾವ ಉಂಟಲ್ಲಿ ಎಂಟು ಮುರಾಣಿ ದಹಿ ಪುರಿ ತಿಂದಿನ ಮೂಲೆ ಅಲ್ಪ ಹಿಡ್ದಿತ್ತು ಲಗೆ ಎಡ್ಡೆ ಮಕ್ಕಳಿತ್ತು ಅಲ್ಪ ಶೋಕದ ನೀ ವೆಸ್ಟರ್ನ್ ಡ್ರೆಸ್ ಇತ್ತಿನವ ಐಕೆ ಅನ್ ಮೇರೆಡ ಬಂಡೆ ನಾವು ದೆತ್ತೊನಡ ಅಂದು ಐ ಕಾರ್ ಪನ್ಪಿನಿ ಈ ನಿಕ್ಕು ಡುಮ್ಮಿಗ ಒಂದು ನಿಕ್ಕು ಡುಮ್ಮಿಗೆ ಬೇತಿರಿ ಅಲ್ಪ ಒಂಜಿ ಗೌನ್ ಟೈಪ್ ಅವೇನು ಮಾಡೋದು ಮನ ಮುಲ್ಲೇರು ಮಾರ್ರೆ ಅಂಚಿನ ಡ್ರೆಸ್ ಯಾನ್ ದುಮ್ಮು ಸಪೂರಪ್ಪುನ ಕೊಂಡತ ಅಪ್ಪಗೆ ಎಡ್ಡೆ ತೋಜಿಗೆ ಮೇರೆ ಅಂಚಿನ ಪುರ ಪಾಡು ಬಿಡ್ತಿ ಅತ್ತೆ ಎಂಕಲ ಎಷ್ಟೇ ಇಜ್ಜಿ ಅಂಚಿನ ಪುರ ಪಾಡು ನಿಕ್ಕಲು ತೂದೆಪ್ಪರೆ ಯಾನ್ ಅಂಚಿನ ಪುರ ಡ್ರೆಸ್ ಪಾಡುದಿ ಅಂದು ಆಂಡಲ ಹೊರ ಹೆಂಗೆ ಕಾಂಡು ಹೊರ ಚೇ ಯಾನು ದುಮ್ಮು ಲಕ್ಕನೆ ಚೊಲ್ಲೆ ಲಕ್ಕನೆ ಇತ್ತು ಎಡ್ಡೆ ಇತ್ತು ನಾವು ಆಂಡ ಎಂಕಲಂಜಿ ಇಡೆಗೆ ಬತ್ತ ನಾನು ಡೆಸ್ಟಿನೇಷನ್ ಬರ್ತಾ ಮುಂಚಿನ ಮಾರೆ ಇಂದು ಎ ಸಿ ಉಂಡು ಆಂಡಲ ಮುಲ್ಕೊಂಜಿ ಸೆಕೆಪುಂಡು ಎಂಕಿನಿ ಭಯಂಕರ ದವೆ ತಂದು ದೇವರೇ ಇದಮ್ಮೆ ಎನ್ನ ಕಣ್ಣದ ಮೈತುಲ ಬೇಕು ಇದಮ್ಮೆ ಎನ್ನ ಕಣ್ಣದ ಮೈತುಲ ಡ್ರ್ಯಾಕುಲ ಲಕ್ಕ ದಾದನ ಬಂಡಾರ ಚೇಂಜಾ ಪೂಜೆ ಇಲ್ಲ ಮುರಣಿ ಎತ್ತಿತ್ತೀನಿ ಮುರಣಿನ ಪೂಜೆ ಎಂಕಲೊಂಜಿ ಬ್ಯಾಟಿಂಗ್ ಒಂಜಿ ಆಡು ಕುರ್ಲುಡಿ ಚಿಕನ್ದ ಖುಷಿ ಆಡು ಸೋನು ಎಂಚಾಣ್ ಬಲ್ಲೆ ಇಂಬೇನೆ ಬನ್ನಿ ಎಂಕಲು ಬೀಚ್ ತಲ್ಪ ಬನ್ನಾಗ ಇಂಬೇನೆ ಬನ್ನಿ ಮಮ್ಮಿ ಪೋಪೇಸ್ ಒಂದು ಬಂಡಿ ಅಂಚ ಪಕ್ಕ ಎಂಕ್ ಅಲ್ಪ ಸೀ ಫುಡ್ ತಲ್ಪ ಮೀನು ತಿಂಡಿ ಆಸೆ ಒಂದಿತ್ತು ಅಲ್ಪ ನಮ್ನೆದ ಮೀನು ಪುನದ ಅದ ಎಂಕಲೊಂಜಿ ಇಂಬೆ ಕಿನ್ನಿ ಬಿಟ್ಟೆಲ್ಲ ಒಂದ ಮೀನದ ಭಯಂಕರ ಅದಮ್ಮೆ ಬಲ್ಲೆ ನನ್ನ ಹಿಂಬೆಗ್ ದಾದ ಗೊತ್ತು ನನ್ನ ಪದೇ ದಿನ ಕಾಲೇಜಿಗೆ ಅದ ಸೋನು ಫಸ್ಟ್ 20ಗೆ ಸ್ಟಾರ್ಟ್ ಆಗ್ಬಿಡಿ ಮೇ ಕಾಲೇಜ್ ಈ ಕಾಲೇಜ್ ಟಿಫಿನ್ ಪುರ ದೆತ್ತೊಂಡು ಬೇ ನನ್ನ ಟಿಫಿನ್ ಪುರ ದೆತ್ತೊಂಡು ಟಿಫಿನ್ ಕೋಡೆ ಪುರ ದೆತ್ತೊಂಡು ಎಂತು ಬೈದದು ದೆತ್ತೊಂದು ಬಯ್ಯ ರೇಟಣ್ಣ ಎಂಚಿ ದೆತ್ತೊಂದಣ್ಣ ಹಾಂ ಒಂಜಿ ವಾರ ತುಂಬೆ ಒಂಜಿ ವಾರ ಎಂಕಲ ಪೂರ ಬ್ಯಾಟಿಂಗ್ ಆತ ನಿಮ್ಮೆನ ಮಾತ್ರ ಲೇಟ್ ಎಟೇಜ ಆಂಡ್ ನೆತ್ತ ಮೊಕಲು ತೂಪು ನಕಲು ಪೂರ ಫೀಡ್ಬ್ಯಾಕ್ ಎಡ್ಡೇಜಿ ಬಣ್ಣ ಮಂಡೆ ಹೆಚ್ಚಾಗಲಿ ಲಾಸ್ಟ್ ಟೈಮ್ ಆತ ಟೇಸ್ಟ್ ಇಚ್ಚಿ ಲಾಸ್ಟ್ ಟೈಮ್ ಎಡ್ಡೆ ನಮ್ದು
ಇದಾದ ಗೊತ್ತು ನಾತೊಂಜಿ ಪನ್ಪು ನಾತೊಂಜಿ ಟೇಸ್ಟ್ ಇಜ್ಜಾನು ಲಾಸ್ಟ್ ಟೈಮ್ ಬನ್ನ ಗಟ್ಟೆ ಟೇಸ್ಟ್ ಇತ್ತು ಐಕೆಂಡ್ರು ಇನ್ನಿಲ್ಲ ಕೊಡ ಬರ್ತಿದ್ರು ಇನ್ನು ಮೂಜಿನ ಸಲ ಒಂದೇನು ರಡ್ಡು ಸಲ ಲೆಟ್ಟಿದ್ದೀನಿ ಇನ್ನು ಆತೊಂಜಿ ಒಂದು ಸ್ಪೈಸ್ ಇದ್ದಿ ಮುರಣಿಪುರ ಸ್ಪೈಸ್ ಅದು ಭಾರಿ ಶೋಕ್ ಇತ್ತು ಇನ್ನು ಯಾಕಲೇ ಇಲ್ಲ ದಾಲ ಮೂಡಿಜ್ಜಾನು ಇಂಟ್ರೆಸ್ಟ್ ಇಜ್ಜಾನು ಅಂತಿದೆ ಬಂಡೆ ಪಿತ್ತದ ಆಫ್ರಿಕನ್ ಮಿತ್ತದ ಯುರೋಪು ರಕ್ತದ ಬ್ಲ್ಯಾಕ್ ಕರೆಂಟ್ ಇಜ್ಜ ಆಂಡ್ ಎಂಕುಲು ಇಲ್ಲಾಗ ಪಿದಾಡಿಯ ಇಂಥ ದಿನ ಭಾರಿ ಖುಷಿ ಅಂಡು ಬೀಚ್ ಪೂರ ಪೋದು ಹೊರಮಾಲದ ಬತ್ತದು ಚಿಕನ್ ಪೂರ ತಿಂದು ಭಾರಿ ಖುಷಿ ಅಂಡು ಇಡೆಗೆ ವಿಡಿಯೋ ಎಂಡ್ ಮಂತೊಂದಿಲ್ಲೆ ಇಂಥ ವಿಡಿಯೋ ನಾಳೆ ಗೊತ್ತು ಅವನೊಂದು ಐಸ್ ಕ್ರೀಮ್ ತಿಂದಿದೆ ಎಬ್ಬೋ ಎನ್ನ ಕಣ್ಣು ತೂಲಗೆ ಡ್ರಾಕುಲರ್ ಓಕೆ ಫ್ರೆಂಡ್ಸ್ ಇನ್ನಿತ ವಿಡಿಯೋ ಇಷ್ಟನ ಒಂದು ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪಲೆ ಮರಪಿಸಿ ಅಂಚಿನ ಮಾತ ಏನ ಯೂಟ್ಯೂಬ್ ಚಾನಲ್ ಹೊಸತಾದು ಸಬ್ಸ್ಕ್ರೈಬ್ ಮಲ್ದರ್ತೀವಿ ಅಲ್ಲಿ ಮಾತಾಡಿಗಳ ಎನ್ನ ಉಡಲ್ ಹಿಂಗೆ ಕೇಳ್ಮಿಡು ಇಂಚಿನ ನಿಖಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.